हाय गाइस, वेलकम बैक टू माय यूट्यूब चैनल. నేను కలిగిని కేసరి బాత్ కలర్ కేసరి ఉండు ఆరెంజ్ కలర్డ్ yellow కలర్ సిక్ జింక్ ರೇಷನ್ ರೇಟಿನಿ ಪತ್ರೊಡೆ ಮಾಡ್ಕೊಂಡ್ಮೇಲೆ ಒಂದು ಈರೆ ಮಲ್ಪು ದೇವದೈರೆ ಅದೇನು ಇಂಚು ಇಟ್ಟದಿಂದ ಪತ್ತಗ ಒಂದು ವರ್ಷಗಳು ಮಾಡ್ತೀನಿ ಮಸಾಲೆ ಕರಿಗೆ ಒಂದು ಮುಂಚೆ ಒಂದು ಉದ್ದ ಬೇಳೆ ಒಕ್ಕ ಕರಿಂಬೇಳೆ ಕೊತ್ತದು ಒಕ್ಕ ನೀರು ಮಲ್ಲ ಪುಳಿ ಮಾತ್ರ ಮಾಡಿ ಪುಳಿ ಬಾಯಿ ತಿಂದಿದ್ದ ಪತ್ತಸೆ ಹಂಗೆ ದೇವ್ರಿಗೆ ಕಮ್ಮ ಒಂದು ಇಂಚದಿನ ಕೊಂಚಿ ಇಂಚದಿವು ಕಬ್ಬೆದಿದ್ದು ಮಲ್ಪೊಡು ಇಂಚ ಒಂಚು ಲೈಟ್ ತೆಲುಟು ಕೂಗಿನ ಸಿ ಗ್ಯಾಸ್ ದಪ್ಪ ಹೊಡ್ಚಿ ಅಂಚೆ ಇಂದ ಪೀಕು ಪುಡೊಂಜಿ ಇರೇನು ಇಂಚೆ ಉಲ್ಟದಿದ್ದು ಮೇಬಿ ನಿಗಲಿ ಐನ್ ಲೇಯರ್ ಆಂಡಲ ಮಲ್ಪೋಡು ಇಂಚೆ ಪೂಜೆ ಜೇತು ಲಾಪುಂಡು ಐನೇ ಪಂಡದ ಜೇತು ನಂಗೆ ಇಷ್ಟ ಬತ್ತಿನಾಕ ಮಲ್ತನ ಸೈ ಐನ್ ಲಾಪುಂಡು ಎಡ್ ಮಲ್ಲಾಪುಂಡು ಅಂತೆ ದಪ್ಪ ಬರ್ಪುಂಡು ರೋಲಿಂದ ಅತ್ತೆ ಬಕ್ಕದಲ್ಲಿ ಹಚ್ಚಿ ಅಟ್ಟು ಮೂಜಿ ಮಲ್ತ ಅನ್ಕೊಂಡು ಒಂಜೆ ಹೋಗಲ್ಲ ಅತ್ತೆ ಮಲ್ತಲ್ಲಿ ಟೀಕು Sila alta mo dito onde. Tupi na may alta mo dito. रोल अंटूने एग ಇದು ವೆಜಿಟೇಬಲ್ ರೋಲ್ ಚಲೆ ಅಮ್ಮ పోయోసేయన్ మల్దుచి ఇంకోసారి ఇత్తది యాక్సిడెంట్ ఆదిತ್ತು ನಂಚದಿ ಇಂಕ ದಾಲ ಮಲ್ಪೆರೆಗಾಗಿ ಓಲ ಮೂಡೆದ ಒಲಿಟ್ಲ ದಾಲ ಮಲ್ದುಚಿ ಮಂಜಲ್ ದಿವಸ ಗಟ್ಟಿಲ ಮಲ್ದುಚಿ ಅಕ್ಕ ಒಂದು ಪತ್ರಡೆಲ್ಲ ಮಲ್ದುಚಿ ಐಕ್ ಪೋಯರ್ಸದ ಪೂರ ಈ ವರ್ಷ ಮಲ್ತು ಕೈಗೆ ಆಕ್ಸಿಡೆಂಟ್ ಆದಿತ್ತು ನಿಂಕ ಆಗಸ್ಟ್ ತಿಂಗಳ ಇಂಚದ ದಾಲ ಮಲ್ದುಚಿ ಓಕೆ ಡನ್ ಆಂಡ್ ಒಂದು ನಾಳೆ ಆಂಡ್ ಒಂದು ನಿಮಿಷ ಬೇಯರಿದೀಕ ಬೇಯ್ತಿರ್ಬೇಕು ಅಥವಾ ಸಿಕ್ಕ ಬೇರೆ ನೆಟ್ಟು ತುಲೆ ರೆಡ್ ಕಲರ್ಡ ಒಂದುಂಡು ಕೆಂಪುದದು ನೆಕ್ಕರೆ ಕೊಕ್ಕೊಂದು
ಚುಗುಲ್ ದಪ್ಪ ಗಟ್ಟಿ ಚುಗಲ್ ಅಂಡ ಟೇಸ್ಟ್ ಉಂಡು ಬೊಕ ಒಂದು ನೆಕ್ ಪುದರ್ ಏನ ನಿಂಗೆ ಗೊತ್ತುಜ್ಜಿ ಒಂದು ಕಾಮೆಂಟ್ ಬಾಕ್ಸ್ ಇಟ್ಕೊಂಡೆ ಒಂದು ಸಂತೆ ಹಿಡ್ಕೊಂಡದ್ದೀನಿ KGಗೆ 80 ರೂಪಾಯಿ ನೆಕ್ ಭಾರಿ ಟೇಸ್ಟ್ ಉಂಟು ಅಂತ ಪುದರ್ ಏನಪ್ಪ ಅಂದ್ರೆ ಪುದರ್ ಹಿಂಗೆ ತಿಳಿಸಿ ಬೇಯ್ತನೊಂದು ಪತ್ರೊಡ್ಡೆ ಒಂದೇನ ಪೀಸ್ ಮಲ್ತದ್ದು ಎಣ್ಣೆಡು ಕಾಯವೆ ಅಂಚಿನ ಫ್ರೈ ಮಲ್ತಂದಿಲ್ಲೇನು ಏನು ಕಾರ್ಬೊಂಡನೆ ಪಾಡ್ತೀನಿ ಒಂದು ಸೈಡ್ ತಿರ್ಗ ಪಾಡ್ದೆ ಕೊಡಂದಿ ಸೈಡಿಗೆ ಫ್ರೈ ಆಂಡ್ ಟೇಸ್ಟ್ ಮಲ್ತು ತೂಕ ತಿಂತೂಕಸೆ ಮಸ್ತ್ ಆಯ್ತು ಅಂಚಿನೇ ಈ ವಿಡಿಯೋ ಎಲ್ಲ ಇಡೀ ಎಂಡ್ ಮಲ್ತಂದ್ರೆ ನಿಮಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಿ ಶೇರ್ ಮಲ್ಪಿ ಅಂಚಿನ ಸಬ್ಸ್ಕ್ರೈಬ್ ಮಲ್ಪಿ